Hey guys, welcome to my YouTube channel. ಗೈಸ್ ಗಮ್ಮತ್ ವರ್ಷ ಬರೋದುಂಡು ಯಾನಿತ್ತೆ ಆ್ಯಕ್ಚುಲಿ ಯಾನಿತ್ತೆ ಬೋ ದೇವರೇ ಫುಲ್ ಸಂಡೆ ಆತನು ಅದಾದ ವಿಷಯ ಬಂಡ ಯಾನಿತ್ತೆ ಚಾರ್ ಮಾಡಿ ಬಂದಿಲ್ಲ ಸಡನ್ ಪ್ಲ್ಯಾನ್ ಮಾಡ್ತೀನಿ ನಾವೇ ಸಡನ್ ಪ್ಲ್ಯಾನ್ ಮಾಡ್ತಿದ್ದೆ ಸೊ ಎಲ್ಲ ಬೇರೆಲ್ಲ ವಿಘ್ನೇಶ್ಲ ಬಂದಿಲ್ಲ ಚಾರ್ ಮಾಡಿದ್ದು ಜಸ್ಟ್ ಫಾರ್ ಲಾಂಗ್ ಡ್ರೈವ್ ಬರ್ಸಾಗೊಂದು ಪೋಕಾರ ಜಸ್ಟ್ ಒಂದು ಬ್ರೇಕ್ ಏಪಲ ನಮ್ಮದಾದ ಗೊತ್ತುಂಡೆ ಬೇಲೆ ಮನ್ಪ ಬೆನ್ಪ ತಿನ್ಪ ಫುಲ್ ಮೈಂಡ್ ಟೆನ್ಷನ್ ದಾದಂಡ ಇಂಚ ದಾದಂಡಲ ಓಡಾಂಡ ಪೋಡು ದಾದಂಡ ತಿನ್ನೋಡು ಅಂಚ ಮನ್ಪಡಪ್ಪ ಚೂರು ಮೈಂಡ್ ಫ್ರೀ ಆಪ ನಮ್ಮನ್ನ ಮೈಂಡ್ ಫ್ರೀ ಆಂಡ ನಮ್ಗೆ ತರಬೇನೆ ಬರಪುಚ್ಚಿ ಗೊತ್ತು ನೆನಕ್ಲೆ ಆ್ಯಕ್ಚುಲಿ ನಿಜ ಅನ್ಬಾನು ನಮ್ಮ ಒಂಚೂರು ಟೆನ್ಷನ್ ಮಾಡ್ನೇನು ಉಂತದು ಚೂರು ಕಾಮದ್ ನಮಕ್ ನಮ್ಮನೆ ಇತ್ತೆ ನಮಕ್ ಕಾಮದಿಪ್ಪರೆ ದಾದ ಸೊಲ್ಯೂಷನ್ ಉಂಡು ಪಂಡ ದಾದೊಂಡು ದಾಲೆಚ್ಚಿ ಏರ್ಲ ನಮ್ಮನ್ನು ಕಾಮದಿಪ್ಪರೆ ಬುಡ್ಪುಜೇರು ಆ್ಯಂಡ್ ಎಲ್ಲ ಟೈಮ್ ಅನ್ಪುಜೇರು ಸೊ ನಮ್ಮ ಮಂಡೆ ಬೆಚ್ಚ ಮನೆ ಬಿಡ್ತು ಕಾಮದಿಪ್ಪು ಪಂಡ ಅವು ನಮ್ಮನೆ ಎಂಚ ಅಂದ್ರೆ ಟ್ರೈ ಮಾಡ್ತಾರೆ ನೋಡು ಸೊ ಅವೇನು ಬೇತೆ ಎಲ್ಲ ಮಲ್ಕೊಬಿಜೇರು ನಮ್ಮನೆ ಥಿಂಕ್ ಮಾಡ್ಬೇಡ ದಾದ ಮನ್ಪೊಲಿ ದಾದಾನ ಮ್ಯೂಸಿಕ್ ನಾನು ಅಂಚ ಇಂಚ ದಾದಾನ ಇದು ಎನ್ನ ವಿಷಯ ಬರ್ತಂಡ ಎಂಕ್ ಆ್ಯಂಡ್ ಇತ್ತು ಮಲ್ಲ ಟೆನ್ಷನ್ ಇತ್ತಂಡ ಎಂಕ್ ಖುಷಿ ಪಾಪ ಪಂಡ ಎನ್ನೆದುರು ಓಂಡಲ್ಲ ತಿಂಡಿ ಬರ್ತಂಡ ಅದನ್ನ ಏನಾಡ ತಿಂದ್ರೆ ಪುಡಿತು ನೀ ಬಿರಿಯಾನಿಯ ಫಾಸ್ಟ್ ಫುಡ್ ಅಂಚದಾಲಿತ್ತಂಡ ಎತ್ತು ಮಲ್ಲ ಟೆನ್ಷನ್ ಆಡಲೆ ಹೆಂಗೆ ಬರಕ್ಕೆ ಹೋಗುನು ಐ ಆಮ್ ಸೋ ಹ್ಯಾಪಿ ಸೊ ಒಂಚ ಅತ್ತ ನಿಂಚೋಣ ಪೋನ ಖುಷಿ ಆಗುಂಡು ಇತ್ತಿತ್ತು ಎಂಕ ಟ್ರಾವೆಲ್ದು ಆತದಲ್ಲ ಅಂದು ಇಜ್ಜಿಂಗ್ ದಾದನ ಇತ್ತಿತ್ತು ಒಂಚೂರು ಒಂದು ಆತುಂಡು ಇಂಟ್ರೆಸ್ಟ್ ಟ್ರಾವೆಲ್ದು ಆತು ಬಟ್ ಎಂಕ್ ಇತ್ತವೆ ಟ್ರಾವೆಲ್ ಮಾಡ್ಬಿನಾಗ ಓಂಡಲ್ಲ ಎಲ್ಲೆಲ್ಲಿ ಈ ಜ್ಯೂಸ್ ಬರ್ಬುನ ಪಾನಿಪುರಿ ತಿನ್ಬು ನಾವು ಬರೀ ಹೆಂಗೆ ಇಷ್ಟ ಸೊ ಒಂಚ ನೈಟ್ ಖುಷಿ ಮಾಡ್ಕೊಳ ಆತೆ ಯಾ ದಟ್ಸ್ ಇಟ್ ಗೈಸ್ ಸೊ ಇನಿ ಅಂಚದು ಇನಿ ಒಂಜಿ ಸಂಡೇ ಅಂಚ ಪ್ರತಿ ಸಂಡೆ ಇಂಚ ಪೂರ ಪೋಪುನ ಪೂರ ಇಜ್ಜಿ ಇನಿ ಒಂಜಿ ಪ್ಲ್ಯಾನ್ ಇಜ್ಜಂದೆ ಸ್ಪಾಟೆಡ್ ಆಯ್ನ ಪ್ಲ್ಯಾನ್ ಉಂಡು ಅಂಚ ಕೊಂದುಲ ಆಯ್ತು ಮಸ್ತ್ ಬರ್ಸ ಬರೋದುಂಡು ಒಂದು ನಿಮಿಷ ತೋಜವೆ ಅಂಚ ನಮಗ ದಾಲ ರೆಡಿ ಆತಿಜ ಜಸ್ಟ್ ಒಂಜಿ ಬ್ಯಾಗಿ ಪ್ಯಾಂಟ್ ಆ್ಯಂಡ್ ಒಂಜಿ ಕ್ರಾಪ್ ಟಾಪ್ ಬೊಕ ಒಂಜಿ ಲಿಪ್ಸ್ಟಿಕ್ ಗ್ಲಾಸಿ ಲಿಪ್ಸ್ಟಿಕ್ ಪಾಡ್ದಾತೆ ಬೊಕ ಸನ್ಸ್ಕ್ರೀನ್ ಒಂಜಿ ಪಾಡ್ದೆ ದಾಲಿಚ್ ಬೊಕ ಅದೇ ನನ್ನ ನೆಕ್ಸ್ಟ್ ಬೋಗ ಓಕೆ ಗೈಸ್ ಯಾನಿತ್ತೆ ಬೊಕ್ಕ ತಿಕ್ಕುವೆ ಬೊಕ್ಕ ಮಾಡ್ಕೋಬೇಕು guys tenggul bel tangga di dunia guys road on churle ditch full halatan ಆಕ್ಚುಲಿ ರೋಡ್ ಎಂಡ್ ಉಂಡು ಬಟ್ ದಾದ ನಾವು ಮಿತ್ತದ ಮಣ್ಣು ಪೂರ ಬೂರ್ದ ಅನ್ಸರ್ತ ಗೊತ್ತಿಲ್ಲ ಸರ್ ಚಾರ್ ಮಾಡಿ ಬರ್ತಾನಮ್ಮ ಸೂಪರ್ ಉಂಟು ಗೈಸ್ ಬರ್ಸ ಬರ್ನಾಗ ನಮಗೆ ಇಷ್ಟ ಆಯ್ನ ಸಾಂಗ್ ಪಾಡೊಂದು ಇಂಚಡೆಲ್ಲ ದೂರ ಪೋಂದಿತ್ತಂಡ ಏತು ಖುಷಿ ಆಗ್ಬಿಡದೆ ಸೊ ನಿಕ್ಲೆಗೆ ಇಂಚ ಫೀಲ್ ಆಗ್ಬಿಡೊಂದು ಕಮೆಂಟ್ ಮಾಡ್ಬೋಲೆ ಗೈಸ್ ರೈನ್ ಈ ಒಂಜಿ ಬರ್ಸದ ಟೈಮ್ ಫುಲ್ ಒಂಜಿ ಏನಂತ ಬರ್ಸ ಟೈಮ್ ಇದೆ ಬರ್ಸ ಬರೋದುಂಟು ಇದು ಸುಲ ವಿಂಡೋಲ ಜೊತೆದುಂಡು ಚಾ ಮಾಡಿ ಬಂದುಲ್ಲ ಜಸ್ಟ್ ಥಿಂಕ್ ಅಮ್ಮ ನೆನೆಸಿ ಬಂದಿಲ್ಲ ನೆನೆದಿಲ್ಲ ಡೈಮಂಡ್ ಆತು ಒಂಥರ ಮೈಂದ್ಯಾ ಈತೇನ ಚಾರ್ ಮಾಡಿ ರೋಡ್ ಪೋನಾನೆ ಚಾರ್ ಮಾಡಿದ್ದು ಯಾರು ಸಿದ್ದೆ ಹೋಟೆಲ್ ಬಂತ
ಹೋಟೆಲ್ ಬರ್ತವೆ ಪಕ್ಕದ ಗಂಡ ಗೀ ರೈಸ್ ಕಬಾಬ್ ಆರ್ಡರ್ ಮಾಡ್ತೇವೆ ಬಡ ದೊಡ್ಡ ರ್ಯಾಂಡ್ ನಾನು ಒಣಸ್ ಮಾಡ್ತಿದ್ದೆ ಅಂಚ ಬಡ ಒಂದು ಒಣಸ್ ಮಾಡ್ತಾ ನಲ್ಲ ಎತ್ತೀಜಲ್ಲಿ ಚಾರ್ ಮಾಡಿ ಗೈಸ್ ಎಂಗಳ ಒಣಸ ಆಂಡ್ ಸೊ ಇದು ಎಂಗಳ ದಾದಪುರ ತಿಂತ ಬಡ್ಡ ಗೀ ರೈಸ್ ಕಬಾಬ್ ಚಿಕನ್ ಮಸಾಲ ಡ್ರೈ ಚಿಕನ್ ಮಸಾಲ ಡ್ರೈ ಚಿಕನ್ ಡ್ರೈ ಮಸಾಲ ಅದಕ್ಕೆ ಮಿಲ್ಕ್ ಶೇಕ್ ಸ್ಟ್ರಾಬೆರಿ ಆ್ಯಂಡ್ ಚಿಕನ್ ಕಬಾಬ್ ಅದಕ್ಕೆ ಒಂದು ದಾಲ್ ಲೈಕ್ ದಾಲ್ ಗ್ರೇವಿ ಆ್ಯಂಡ್ ಚಿಕನ್ ಗ್ರೇವಿ ಹಾಂ ಬ್ಯೂಟಿಫುಲ್ ದಾದ ಬೇರು ಥಾಟ್ನ ನಮ್ಮ ತೂವತ್ತು ಪೋಯಂడి ಗೈಸ್ ಇಟ್ಸ್ ಟರ್ನ್ ಲೊಲ್ಲೆಂಗ ಯೋ ನಿಂಚಿನ ಟರ್ನ್ ಮರಿಂಚ ಫುಲ್ ಟರ್ನ್ ಅದು ಗೈಸ್ ഞാൻ ബതിജിഞ്ച ഫസ്റ്റ് ടൈം ಬರ್ಪುಣ ಎಂಕ್ ಓ ನೆನಪುಂಡು ಏಪನ ಪೋತ್ನ ಪೆಟ್ಟವು ಚಾರ್ಮಾಡಿಯ ಶಿರಡಿ ನೆನಪಿಚ್ಚು ಕಸಿನ್ ನಗ್ಲೊಟ್ಟಿಗೆ ಒಕ್ಕ ಊರ್ಲ ಪೋತಿದ್ದೆ ಅಂಚ ಈ ಪೂರ ಸಾಂಗ್ಸ್ ಪಾಂಡ ನನಗೆ ಕಾಪಿರೈಟ್ಲ ಬರು ಆ್ಯಂಡ್ ನಿಕಲ ಸೊ ವ್ಯೂಸ್ ಪೂರ ತೂಂದಿಪ್ಪುಲೆ ಸೊ ಆಯ್ತಲೆ ಕನಿ ನಾನು ಹೆಂಗೆ ಗೊತ್ತಿತ್ತಿನ ಚಾರ್ ಮಾಡಿದ ಸ್ಟೋರಿ ಪನ್ನೊಂದು ಪೊಪ್ಪೆ ಚಾರ್ಮಾಡಿ ಘಾಟಿ ಪನ್ಪುನು ನಮಕ್ ಫಸ್ಟ್ ನಮ್ಮ ಒಂಜಿ ಬೆಳ್ತಂಡಿ ತಾಲೂಕುಗೆ ಒಂಜಿ ಸಂಬಂಧಪಟ್ಟಿನ ಘಾಟಿ ಒಂದು ಬತ್ತದು ನಮ್ಮ ಫಸ್ಟ್ ಚಾರ್ಮಾಡಿ ಗ್ರಾಮರ್ದು ನಮಕೊಂದು ಚಾರ್ಮಾಡಿ ಘಾಟಿಯಿಂದ ಪುದರ್ ಬತ್ತುಂಡು ಸೊ ನಮ್ಮನ ದಕ್ಷಿಣ ಕನ್ನಡ ಜಿಲ್ಲೆದ ಬೆಳ್ತಂಡಿ ತಾಲೂಕುದ ಅವೇ ಚಾರ್ಮಾಡಿ ಗ್ರಾಮರ್ದು ಸ್ಟಾರ್ಟ್ ಆಯ್ನ ಈ ಚಾರ್ಮಾಡಿ ಘಾಟಿ ಎಂಡ್ ಆಪುನೋಲ್ ಬಂಡ ಚಿಕ್ಕಮಗಳೂರು ಜಿಲ್ಲೆದ ಮೂಡಿಗೆರೆ ತಾಲೂಕುಡು ಎಂಡ್ ಆಪುಂಡು ಸೊ ಅಡೆಮುಟ್ಟ ಈ ಘಾಟಿ ಇಪ್ಪುಂಡು ಓನಗ ರೋಡ್ ದಮ್ಮ ಸೈಡ್ ಗಮ್ಮತ್ ಫಾಲ್ಸ್ ಇತ್ತನು ತುಯರ ಮಸ್ತ್ ಪೊರ್ಲು ಸೌಲ ಬರ್ಸದ ಟೈಮ್ ಅದೇ ನೀರು ಜತ್ತೊಂದು ಪೂರ ಮಸ್ತ್ ಶೋಕ್ ಇತ್ತನು ಆ್ಯಂಡ್ ಟರ್ನ್ ಗೈಸ್ ಮಸ್ತ್ ಟರ್ನ್ ಎಂಕಲ್ ಟೋಟಲ್ ಅದು 11 ಟರ್ನ್ ಕ್ರಾಸ್ ಮಲ್ತ 11 ಟರ್ನ್ ಆದ ಬೊಕ್ಕ ಎಂಕ್ ಗೊತ್ತಿಜ್ಜಿ ಉಂಡ ಇಜ್ಜದಾದ ಘಾಟಿ ಪಂಡೆಂಕುಲು ಓಡೆ ಇತ್ಯ ಅಂದ್ ಆ್ಯಂಡ್ ನೆಕ್ಸ್ಟ್ ಆಲ್ ಎಂಡ್ 11 ಟರ್ನ್ ಆದ ಎಂಡ್ ಮೇರೆ ಟರ್ನ್ ಅಂತ ವಾಪಸ್ ಎಂಕುಲು ಬತ್ತ ಅಡೆಮುಟ್ಟ ಮಾತ್ರ ಪೋಯಿನೆಂಕುಲು ಸೊ ಯಾ ಫಾಲ್ಸ್ ಪೂರ ತುಲೆ ಮಸ್ತ್ ಶೋಕ್ ಉಂಡು ಗೈಸ್ ಅಬೊಕ ಇತ್ತೆ ವೆಹಿಕಲ್ಸ್ ಅಂತೂ ಪೋಂದೆ ಇತ್ತನು ಮಸ್ತ್ ಖಾಲಿ ರೋಡ್ ಒಂದು ಇಜ್ಜಾಂಡು ಮಸ್ತ್ ಉಂದುಲ ಇತ್ತನು ಟ್ರಾಫಿಕ್ಲ ಅಂಚಾದ್ ಸೈಡ್ ಉಂತರ ಆಪುಜಿ ಒಲಾಂಡಲ ಸ್ಪಾಟ್ ಇಪ್ಪುಂಡು ಸ್ಪಾಟ್ ಪಂಡ ಒಂಜಿ ಪಾಯಿಂಟ್ ಲೆಕ್ಕ ಇಪ್ಪುಂಡು ಒಂಚೂರು ಸೈಡ್ ಜಾಗ ಇತ್ತಂಡು ಅಲ್ಲಿ ಪುಂತವನ ಕೆಲವೇರು ಅಂಚನೆ ಅಲ್ಲಿ ಪುಂತದ್ದು ಫೋಟೋಸ್ ಪೂರದೇ ತೊಗೊಂಡಿತ್ತೇರು
ಸೊ ಇದು ಈತೆ ಮಲ್ತುಂಡು ಓಕೆ ಬಟ್ ಕೆಲವೇರು ಐಡ್ಲ ಹರಸಾಹಸ ಮಲ್ಪರೆ ಪೋಪೇರು ಸೊ ಅವೇನು ಮಲ್ಪೊಡ್ಚಿಂದಿ ಅನ್ ಪನ್ಪುರ ದಾದ ಪಂಡ ಒಂದು ಫಾಲ್ಸ್ ಇತ್ತು ಲೈಕ್ ಬರ್ತುನ ವಾಯ್ ದಾಯಿಗೆ ಹೆಂಗೆ ಕರ್ತಾಪುಜ ಇನ್ಪುರ ಮಲ್ಪುನ ಫಾಲ್ಸ್ಗೆ ಬರ್ತದೆ ಆಯ್ತಾ ತಿಕ್ಕೊಂಡು ಜಸ್ಟ್ ಒಂದು 5 ಮಿನಿಟ್ಸ್ ನಿಕ್ಲಿಗೆ ಒಂದು ಸಾಧನ ಮಾಡ್ದೆ ಒಂದು ಖುಷಿ ತಿಕ್ಕು ಬುಂಡ ಲೈಫ್ ಉಂಡು ರಿಸ್ಕ್ ದಿಯರ ಬಲ್ಲಿ ಬೊಕ್ಕ ನಿಕ್ಲೆ ರಸ್ಕ್ ತಿನ್ರಲ್ಲ ನಿಕ್ಲ ಲೈಫ್ ಇಪ್ಪುಜಿ ಸೊ ಅಂಚಾದು ರಿಕ್ವೆಸ್ಟ್ ಏತ್ ಬೋಡ ಆತ ಎಂಜಾಯ್ ಮಾಡ್ಬೋದು. ಸೊ ಗೈ ಸ್ವಲ್ಪನೇ ಬಂದಾಗ ನಮಕ್ ಸೈಡ್ ನಮ್ಮ ಲೆಫ್ಟ್ ಸೈಡ್ ಅಣ್ಣಪ್ಪ ಸ್ವಾಮಿನ ಒಂಜಿ ಗುಡಿ ತಿಕ್ಕೊಂಡು ಗೈಸ್ ಅವೊಂಜಿ ಮಸ್ತ್ ಎಂಕ್ ಲೈಕ್ ಆಂಡ್ ದಾಯ ಪಂಡ ಸೈಡ್ ಒಂಜಿ ದಾದ ಪಂಡ ಅಲ್ಪ ಇಪ್ಪುನ ತುಲು ಫುಲ್ ಗುಡ್ಡ ಪ್ರದೇಶ ಬಂಡೆ ಕಲ್ಲು ಅಂಚ ಸೊ ಐಟೆ ಒಂಜಿ ನಿರ್ಮಾಣ ಮಂತುದೆರ್ ಆ್ಯಂಡ್ ನಮ್ಮ ಇಡೀ ಚಾರ್ಮಾಡಿ ಘಾಟಿನ ಒಂಥರ ಕಾತೊಂದಿಪ್ಪುನ ಅಣ್ಣಪ್ಪ ಸ್ವಾಮಿಂದೆ ಪನೊಲಿ. சாங் பண்றது ಗೈಸ್ ಅಲ್ತು ಪೋಯಂಗುಲು ಕೊಂತೆ ತುಂಬು ಬನ್ನಗಿಂಗ್ಲ ಈ ಪ್ಲೇಸ್ ತೋಜಿನ್ ಗೈಸ್ ಅಂಚ ಇಡೆಗಿ ಜತ್ತ ಒಂಜಿ ಫೋಟೋಸ್ ವೀಡಿಯೋಸ್ ದೆತ್ತೊನ್ಗ ಅಂದೆ ಮರಿಯಾಲಾಡು ಈ ಪ್ಲೇಸ್ ಫುಲ್ ಮೈಂದ್ ಗೈಸ್ ನಿಕುಲು ತೂವೊಂದಿಪ್ಪೊಲಿ ಮಸ್ತ್ ಮೈಂದ್ ಅವ್ವೆ ಒಂಜಿ ಪೊರ್ಲು ತೂಯರೆ ಆ್ಯಂಡ್ ಮೂಲು ಮಸ್ತ್ ಫಾಲ್ಸ್ ಉಂಡು ಅವೆಟ್ಟು ಒಂಜಿ ಬಂಡಾಜೆ ಅರ್ಬಿಂದ್ ಒಂಜಿ ಜಲಪಾತ ಉಂಡು ಅವು 200 ಅಡಿ ಎತ್ತರಡ್ದೈಟ್ ನೀರು ಬೂರ್ನ ಅವೊಂಜಿ ಮಸ್ತ್ ಪೊರ್ಲು. ಆ್ಯಂಡ್ ನನೊಂಜಿ ವಿಷಯ ದಾದ ಪಂಡ ಒಂಥರ ಪನ್ನದುಂಡು ದಾದ ಪಂಡ ಎಂಕಲ್ ಒಂಜಿ ಪ್ಲೇಸ್ ಫೋಟೋಸ್ ದೆತ್ತವೆ ಎನಕಡ್ ತೋಜೆ ಆಯ್ತು ಒಂಜಿ ಶೋಕ್ ಇತ್ತಂದು ಪ್ಲೇಸ್ ಸೆಕೆಂಡ್ ಓಲ್ ಗಾಡಿ ಜತ್ ಪೋಯನ್ ಪಂಡತೆ ಆ ಪ್ಲೇಸ್ ಎಂಕುಲು ಪೋಯ ಒಂಜಿ ವೀಡಿಯೋಸ್ ಮಲ್ತ ಜಸ್ಟ್ ಫೋಟೋಸ್ ದೆತ್ತ ಗೊಬ್ಬರಪುರದಾಲ ಪೋಯಿಜ ಎಂಕುಲು ಸಡನ್ ಬತ್ತ ಗಾಡಿ ಸ್ಟಾರ್ಟ್ ಮಲ್ತ ಪಿದಡಿಯ ಸೊ ಅಲ್ತ ಎಂಕುಲು ಬತ್ ಗಾಡಿ ಕುಲ್ಲುನಾಗ ಆ ಪ್ಲೇಸ್ಗೆ ಫಾರೆಸ್ಟ್ ಆಫೀಸರ್ ಬತ್ತೀರ್ ಸೊ ಎಂಕಲ್ನ ಟೈಮಿಂಗ್ಸ್ ಕರೆಕ್ಟ್ ಇತ್ತನ ಆ್ಯಂಡ್ ಎಂಕುಲು ಪೋತ್ನ ಟೈಮ್ಲ ಕರೆಕ್ಟ್ ಇತ್ತನ ಗೈಸ್ ಎಂಕುಲು ಪೋತ್ನೆತ ಮನದಾನಿಯೇ ಅಡೆಗ್ ಸ್ಟಾರ್ಟ್ ಆತನ ಪೊಲೀಸ್ನಗಳು ಪೋಪುನ ನನೊಂದು ವಿಷಯ ಪಂಡ ಆ ಪ್ಲೇಸ್ಡ್ ಕಾಡು ಪ್ರಾಣಿಲು ಬರೋಂದಿಪ್ಪುವ ಪಂಡ ಏಪಲ ತಿಕ್ಕೊಂಡ ಚಾನ್ಸಸ್ ಜಾಸ್ತಿ ಇಪ್ಪುಡು ನಮಕ್ ಎಂಕ್ಲೆಗ್ ಪೋದು ಬೆಪ್ನಡದ ಅಲ ಅವಳ ಪ್ರಾಣಿ ತಿಕ್ಕೀಜಿ ಮಂಗಿ ಹುಂಜಿ ತಿಕ್ಕಣ ಗಮ್ಮತ್. ಸೊ ಇಂಚ ಒಣ್ಣೆಲ್ಲ ಕಾಡು ಪ್ರಾಣಿ ಬತ್ತಂಡು ಉಂಡತೆ ನಿಕುಲು ಫುಡ್ ಪಾಡ್ರೆ ಪೋಡ್ಚಿ ದಾಯ ಪಂಡ ನಿಕುಲು ಫುಡ್ ಪಾಡ್ಬರ ಅವು ಕಾಡು ಬುಡ್ದು ಬೊಕ್ಕ ರೋಡ್ ಸೈಡೇ ಬರ್ಪುಂಡು. ಸೊ ಗಾಡಿಲು ಸ್ಪೀಡ್ ಪೋಂದಿಪ್ಪು ಆಕ್ಸಿಡೆಂಟ್ ಆಪುಂಡು.
ಪ್ರಾಣಿಲೆಗ್. ಸೊ ಅಂಚ ಅದು ಐಕೋಸ್ಕರ ಬನ್ನ ಈ ಕಾಡಿತ್ನ ಪ್ರಾಣಿಲು ರೋಡಿಗೆ ಬತ್ತದ್ನಕ ನಾವು ಫುಡ್ ಪಂಡ ಅವು ರೋಡ್ಗೆ ಗಡಿ ಗಡಿ ಬರ್ಬೋದು. ಸೊ ಐಕೋಸ್ಕರ ಬಂದಾನು ಆ್ಯಂಡ್ ಎಂಕುಲು ಪೋದು ಬತ್ನ ಮನದಾನಿ ಅಲ್ಪ ಒಂಜಿ ಕಾಡಾನೆ ಬತ್ತಿತ್ತನು ಗೈಸ್. ರೋಡ್ಗೆ ಒಂಜಿ ಸೆಲ್ಫಿ ದೇತದು ಪೂರ ಒಂದು ವೈರಲ್ ಆದಿತ್ತನು ಕಾಡಾನೆ ಒಟ್ಟಿಗೆ ಸೆಲ್ಫಿ ಆತದ ಗೈಸ್. ಎಂಕುಲು ಪೋದು ಬತ್ತಿ ಬೊಕ್ಕ ಅಲ್ಪ ಬ್ಯಾರಿಕೇಡ್ ಪಾಡ್ದೇರು ಎಂಕುಲು ಓಲು ಫೋಟೋ ದೆತ್ತಾನ ಸೇಮ್ ಅವಲೆ ಬ್ಯಾರಿಕೇಡ್ ಪಾಡ್ದೇರು. ಎಂಗ್ಲಿತ್ತೆ ರಿಟರ್ನ್ ಬತ್ತ ಗೈಸ್ ಇತ್ತೆ ಎಂಕುಲು ಗುರುವನ್ಕೆರೆ ಇಲ್ಲ ಗುರುವನ್ಕೆರೆ ರೀಚ್ ಆಯ. ಕುಡಿ ನೋಟದ ಮಾಟದ ಚೋರಿ ನನ್ನ ಕಣ್ಣೊಳ